ಹಲೋ ಫ್ರೆಂಡ್ಸ್, ಮಾತಾಡಿ ನಮಸ್ಕಾರ. ಇಂಚೂರಲ್ಲಿ ಮಾತೆಲ್ಲ ತುಲೆ ಯಾನಿನಿ ಊರಿಗೆ ಬರ್ತದೆ. ಸೊ ಇಲ್ಲೆಲ್ಲ ಒಂಜಿ ಪ್ರೋಗ್ರಾಮ್ ಉಂಡು, ಐಕ್ಕೋಸ್ಕರ ತುಕ ಇಂಚಿನ ಪೂರ ವ್ಯವಸ್ಥೆ ಆತನಿಂದ ಪಂಡದು ತುಳೈತೆ ಎಂಕ್ಲ ದಾಯ್ತ ಮಂತರಿಂದ ಪಂಡ ಮಾತ ಟೀಮ್ ಮೆಂಬರ್ಸ್ ಆಗಿ ಪೂರ ಸೇರ್ದು ಒಂಜಿ ಮಲ್ಲಡ ಒಂಜಿ ದೊಂಪ ಬಾರ್ದೇರು ಪಂಡ ಮಡಲ್ದ ಪಂಡ ಒಂಜಿ ನ್ಯಾಚುರಲ್ ಆಯ್ನ ಒಂಜಿ ದೊಂಪ ಒಂದು ಪಂಡ ತುಲೆ ಸುತ್ತಲ ತಲಕ್ಕೆ ಪೂರ ಕಟ್ಟದು ಮಡಲ್ ಪೂರ ಪಾಡ್ದಲೆ ಈ ಒಂಜಿ ದೊಂಬದ ಪೆಟ್ಟಿಗೆ ಪಂಡ ಕೂಲದು ಪುಣ ಈ ಒಂಜಿ ಮಡಲ್ದ ದೊಂಪದುಲೆ ನೀಟದು ಪಾಡ್ದರೆ ಆ ಥರದ್ದು ಈ ಥರ ತರ ಉಂಟ ತುಳೆ ನೆಲೆ ನೀಟದ್ದು ತೀರ್ದಿಕ್ಕು ನೀಟದು ಉಂಡುದುಲೆ ಪಂಡ ನೆನೆ ಪಂಡಿತು ನೇಲ್ನ ಮಡಲ್ನ ಪೂರ ಟ್ರಿಮ್ ಅನ್ ಪಡಾಪುಂಡು. ಸೊ ವರ್ಕ್ ಕಂಪ್ಲೀಟ್ ಆತಜಿ, ಫೈನಲ್ ಆತಜಿ ತುಲೆ ಈ ರೀತಿ ನಡ್ತೊಂದುಂಡು ಬೇಲೆ ಪುರ. ಸೊಲೆ ಜಾಲ್ಗೆ ಪೂರ ಅವಳು ಮಳ ಕೊಟ್ಟೆ ಕಲ್ಲು ಪೂರ ಸೆಟ್ ಮಲ್ಪಡಾತೆ ನೀಟ್ ಅದುಲೆ ಈ ರೀತಿ ಉಂಡು. ಬುಕ್ಕದಲೆ ಮೂಲ ಒಂಜಿ ಕಟ್ಟ ಬುನಿ ಕಟ್ಟದೆ ಎಂಕಳ ದಯ ಪಂಡ ಜೋರು ಬರ್ಸ ಬತ್ತನ ನೀರು ಈಲಿ ದೆತ್ತೊಲೆಗೆ ಲೀಕ್ ಆಯ್ರ ಬಳ್ಳಿಂದ ಪಂಡದೆ ತುಲೆ ಇನ್ನಲ ಒಂಜಿ ನ್ಯಾಚುರಲ್ ಆಯ್ನ ಒಂಜಿ ಮಣ್ಣಡೆ ಮಲ್ತು ನಾವು ನೀಟಾದ ಉಂಡು ತುಲೆ. ಬೊಕ್ಕದುಲೆ ಅಡಿಗೆ ಸಾಲ ಪಂಡ ಅಡಿಗೆ ಮನ್ಪುಣಂಚಿನ ಒಂಜಿ ಏರಿಯಾ ಇನ್ನುದುಲೆ ಅಡಿಗೆ ಮನ್ಪುಣಂಚಿನ ಏರಿಯಾ ದೆಕ್ಲೈತೆ ಎಂದು ಪೂರ ರೆಡಿ ಆವಡಾತೆ ತುಲೆ ಮೂಳು ತುಲೆ ನೀಟಾದ ಈ ರೀತಿ ಉಂಡುದುಲೆ ಮುಳ್ಪಳ ಸುತ್ತಲ ಕಣಿ ಕೊರ್ತ ದಯ ಪಂಡ ಜೋರು ಬರ್ಸ ಬತ್ತನ ನೀರು ದೆತ್ತೊಲಾಯಿ ಬರಿಯ ಬಳ್ಳಿಂದ ಮಾಡದುಲೆ ದೆಕ್ಕತೆ ಒಂತೆ ಮಡಲ್ ಪಾಲ್ತ ದೆಕ್ಕದನತೆ ಟರ್ಪಲ್ ಆತನ ಶೀಟ್ ಪೂರ ಕೊಂಡೋಡೋದು ಅನ್ನೋದು ಪ್ಲ್ಯಾನ್ ಅಂತಂದಿಲ್ಲ ತುಲೆ ಇಂಚಮ್ನ ವ್ಯವಸ್ಥೆ ಆತನ ತುಲೆ ಒಂಜಿ ಅಲ್ಲಿದ್ದು ಪೂರ ಈ ರೀತಿದ ಪೂರ ಒಂಜಿ ಪ್ರೋಗ್ರಾಮ್ ಆಂಡ ಇಂಚಿನ ಪೂರ ಮನ್ಪಡ ಒಂಜಿ ಮಜನೇ ಬೇತೆ ಎಂಕ್ಲೈ ಪಂಡ ವಾಲ್ಗೆ ಐಕ್ಯ ದೆಕ್ಕದಂಡ ಕಂಡಬಟ್ಟೆ ಪೈಸೆ ಕೊಡಪ್ಪನತ. ಸೊ ಇಲ್ಲೇ ಒಂಜಿ ದೊಂಪ ಪೂರ ಪಾಡ್ದು ಒಂಜಿ ದನ ಪ್ರೋಗ್ರಾಮ್ ಅನ್ಪಡ ಐನ ಖುಷಿ ಬೇತೆ ತೊಲೆ ಈ ರೀತಿ ಪೂರ ನಡ್ತೊಂದುಂಡು. ಸೊ ಒಂಚಾದ ಬೆಂಗ್ಳೂರ್ದು ಸೀದಾ ಇಂಚಿ ಬತ್ತನೆ ಎಂಕಳ. ಸೊ ತೊಲೆ ಈ ರೀತಿ ನೀಟದು ತೋಜದುಂಡು ತೊಲೆ ದೊಂಪ ಅಂದ್ ಪಂಡ ದೊಂಪನೆ. ಸೊ ನಿಗ್ಲು ಪುರ ಕೆಲವು ಸರ್ತಿದ್ದ ಜೋಕ್ಲು ಪುರ ತುಯ್ಯರದಿಕ್ಕ ಇಂಚಿನ ಪುರ ದೊಂಪಗ್ಲು ಪುರ ಎಂಕ್ಲಂಚಿನ ವಿಲೇಜ್ ಏರಿಯಾಗೆ ಬತ್ತನ ಮಾತ್ರ ನಿಕ್ಲೆಗ್ ಇಂಚಿನ ಪುರ ತಿಕ್ಕು ಟೌನ್ಡೆ ಪುರ ಕುಳೊಂದು ದಾಳ ಇಂಚಿನ ಪುರ ತೀರ ತಿಕ್ಕ ಅಂದು ತುಲೆ ಒಂಜಿ ಏತು ಕಂಬೌಂಡ್ ತುಲೆ ತುಲೆ ನಮ್ಮ ತೂಕ ತುಲೆ ಸ್ಟಾರ್ಟಿಂಗ್ ಬತ್ತದ ದೆಕ್ ಫಸ್ಟ್ದ ಸಪೋರ್ಟ್ ದೆತ್ತ ಸನ್ಸೈಡ್ದ ಸಪೋರ್ಟ್ ಫುಲ್ಲು 5 ಬುಕ್ಕ ತುಲೆ ಮುಲ್ಪ ಒಂಜಿ 10 ಫೀಟ್ದ ಡಿಸ್ಟೆನ್ಸ್ಡ್ ಮೂಳೊಂಜಿ ಕಂಬ ಪಾಡ್ತೇರು ಕಂಗು ಇನ್ನುದಲೆ ಮೂಳೊಂಜಿ ಕಂಬ ಪಾಡ್ತೇರು. ನೆಕ್ಸ್ಟ್ ಸೆಕೆಂಡ್ ಟೋಟಲ್ 4 ಕಂಬ ಈ ಒಂಜಿ ಸೈಡ್ ಉಂಡು ತುಲೆ ಮೂಳೆ 4 ಕಂಬ ಬುಕ್ಕ ಮೂಳೆ 4 ಕಂಬ ತುಲೆ ಮುಲ್ಪ 4 ಕಂಬ ಬುಕ್ಕ ಐನ ಮಿತ್ತಿಗೆ ತುಲೆ ನೀಟಾದ ಈ ರೀತಿ അതിന് മല്ലൊഞ്ച് കങ്ങിന് ലെന്ത് കട്ട് മൽത്തത് ഇന്ദനെ മൽത്തത് ഇಡ್ತೇನೆ ತುಲೆ ರಡ್ಡು ಕಡೆ ಇಟ್ಲ ನಿಗ್ಲೆ ಮೂಜಿ ಕಡೆ ಇಟ್ಲ ತೀರ್ದಿಕ್ಕು ಮುಲ್ಪಲುಂಡು ಆ ಸೈಡ್ಲ ಉಂಡು ಬುಕ್ಕ ತುಲೆ ದೆಕ್ ಇಂದೆನ ಗ್ಯಾಪ್ ತುಲೆ ಒಂಜಿ 4 ಫೀಟಿಗೆ ಇಂಚನೆ ಚಲಕ್ಕೆ ಕಟ್ಟೋ ಒಂದು ಪೋತಿರೋದುಲೆ ಈ ರೀತಿ ಇರೋದುಲೆ 4 ತಡ್ದು ಆ ಕಂಗದ ಭಾಗ ರಡ್ದು ಒಂಜಿ ಕಂಗನ ರಡ್ಡು ಕಟ್ ಮಲ್ತದು ರಡ್ಡು ಸೈಡ್ ರಡ್ಡು ತಿಕ್ಕೊಂಡತ ಒಂಜಿ ರಡ್ಡು ಬರ್ತಾರೆ ಬುಕ್ಕದಲೆ ಬುಕ್ಕೊಂಜಿ ತಲಕ್ಕೆಂದುಲೆ ಎಲ್ಲಿಡಿ ಪಂಡ ಆಯ್ನ ನೀಟದು ತಿಗಿರ್ತದೆ ಸುತ್ತಲ ಕಟ್ಟದಿರೋದಕ್ಕೆ ಬಲ್ಲ ದೂರ ಕಡೆ ಕಟ್ಟದಲೆ ಸೋ ಕಡೆ ಒಂಜಿ ದೊಂಪದೊಂಜಿ ವ್ಯವಸ್ಥೆ ಆತನದಲೆ ನೀಟದು ದೆಕ್ ಆ್ಯಕ್ಚುಲಿ ಪಣಿರ ಪಂಡ ಮುಡೈನ ಮಾಡಲ್ ಪಾಡೋಡಿತ್ತದೆ ಬಟ್ ಮುಡೈನ ಮಾಡಲ್ ಇಜ್ಜಂಡು ಅಂಚಾಯ್ಕ ಇಂಚಿನ ಈ ಮಡಲ್ನೇ ಸೋ ಕಡೆ ಒಯ್ತಾನೆ ಪಣ ದೆಟ್ಟದಲೆ ಕೆಲವು ಅವಳು ಒಂದುಲ ತೋಜುಂಡು ಅಂಚಿನ ವಾಲ್ಸ್ ತೋಜುಂಡು ಬಟ್ ಅವೊಂಜಿ ನ್ಯಾಚುರಲ್ ಆಯ್ನ ಲುಕ್ ಅವು ಪಂಡ ಇಂಚಿನ ಪೂರ ಈ ಒಂಜಿ ಸೆಕೆತ ಟೈಮ್ ಇಂದು ಪೂರ ಸಿಕ್ಕಾಪಟ್ಟೆ ಕೂಲ್ ಅದು ಪುಣು
ಪಂಡ ನಿಗ್ಲೆಗ್ ಬಯ್ಯದ ಪೊರ್ತು ಆತನ ದುಂಬದ ಪೆಟ್ಟಿಗೆ ಪೂರ ಎಂಚ ಉಪ್ಪುಣದಂಡ ಆತ್ ಕುಳದು ಐಟ್ ಕುಳ್ಳ ನಮಕ್ ಆ ಒಂಜಿ ಇಂದು ತಿಕೊಂಡು ಪಂಡ ಆ ಒಂಜಿ ಫೀಲ್ ತಿಕೊಂಡು ಸೊ ಅಂಚಿನ ಪೂರ ವ್ಯವಸ್ಥೆ ಉಂಡುದುಲೆ ದುಂಪ ತೀರತ್ತದೆಗ್ಲು ಈ ರೀತಿ ದುಂಪದೊಂಜಿ ವ್ಯವಸ್ಥೆ ಇಂಚ ಉಂಡು. ಸೊ ಅಂಚ ಪೂರ ಸಂಗತಿ ಅದನ್ನು ತೊಡೆ ಗೊತ್ತಲ್ಲ ತೋಜನ ನಿಗ್ಲೆ ಈ ರೀತಿ ನೀಟಾದ ತೀರತಿಕ್ಕು. ಸೊ ಅಂಚ ಪೂರ ಸಂಗತಿ ತಲೆ ಬರ್ಸ ಬರ್ಪುಣ ಅದಕ್ಕೆ ಬೋಡಪ್ಪಣ ಅಂಚಿನ ವ್ಯವಸ್ಥೆಲ್ಲ ಮಂತದ ಈ ಸೈಡಿಗೆ ಪೂರ ನೀರು ಪೂರ ಬರೀರ ಬಳ್ಳಿಂದ ಮಾಡದು ಪಂಡ ಸಣ್ಣ ಸೈಡ್ ನೀರು ಪೂರ್ಣ ಪೂರ ದಟ್ಟೆ ಪೋಡ್ದು ಮಾಡದು ಇಂಚಲ ಒಂಜಿ ವ್ಯವಸ್ಥೆ ಆತಂಡು ತಲೆ ನಿಗ್ಲೆಗ್ ಚೂರು ಮಿತ್ತದ ಪೋದು ತೊಯ್ಪವೆ ಇಂಚ ತೋಜು ನೋಡೋದು ಮಿತ್ತದ ವ್ಯೂ ಎಂಚ ಉಪ್ಪು ನೋಡೋದುಲೆ ಅಲ್ಲ ಮಿತ್ತು ಬರ್ತೋ ಅಂತ ಹೋದಿಲ್ಲೇನು ಮಿತ್ತಿನ ಈ ರೀತಿ ಮೂಲದಲ್ಲಿ ಈ ರೀತಿ ತೋಜೊಂದು ನಿಗ್ಲೆ ತುಯ್ಯತ್ತ ಫ್ರೆಂಡ್ಸ್ ಈ ಒಂಜಿ ದುಂಪದ ಒಂಜಿ ವಿಶೇಷತೆ. ಸೊ ಒಂಜಿ ಫಂಕ್ಷನ್ಗೆ ಮಂತನಂಚಿನ ಒಂಜಿ ಪಾಡ್ನಂಚಿನ ದುಂಪ ಬಡ ಕೆಲವು ಟೈಮ್ ಬಿಡೋದಕ್ಕೆ ಈ ಟೌನ್ದ ಜೀವನ ಬರಂಚಿನವರು ತೀರ ಬರ ಬಾರಿ ಅಪೂರ್ವ. ಸೊ ಹೆಂಕಲ್ ಒಂಜಿ ವಿಲೇಜ್ ಇಂಚಿನವರ ಒಂಜಿ ವ್ಯವಸ್ಥೆಗಳು ಉಂಡು ಇಂಚ ಬರ ಮಲ್ಪ ಎಂಕಳ ಓಕೆನಾ. ಸೊ ಇನ್ನಿತ ಬ್ಲಾಗ್ ಈ ರೀತಿ ಇರುತ್ತದೆ ಅಂಚಾದ ಈ ಒಂಜಿ ವಿಡಿಯೋ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಜನೆ ಎಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಅನ್ಬಿಳೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬಾಯ್ ಬಾಯ್.